Hi friends, welcome back to the channel. ಇನಿ ದಾದ ಗೊತ್ತುಂಡು ಫ್ರೆಂಡ್ಸ್, ಯಾನ್ ಅಮ್ಮನ ಇಲ್ಲದ ವ್ಲಾಗ್ಸ್ ಪಾರ್ಟ್ 1 ಪಾರ್ಟ್ 2 ಪಂದ್ ಮಲ್ತಿತ್ತೆ. ಸೊ ಇನಿ ಪಾರ್ಟ್ 2 ದ ವೀಡಿಯೋನು ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ. ಸೊ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪುಲೆ. ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಲ್ಲಾರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಬಾಯ್ ಬಾಯ್. ಬಲೆ ಇತ್ತೆ ತೂವೊಂದು ಬರ್ಕ. ದಾದಪುರ ಪೊಸ ಇಲ್ಲಡ್ ಪೊಸ ಇಲ್ಲದಂಚಿ ವೀಡಿಯೋ ಮಲ್ತೆ, ಐನೊಂಜಿ ತೂವೊಂದು ಬರ್ಕ ಬಲೆ. ನಮ್ಮ ಇತ್ತೆ ಪೊಸ ಇಲ್ಲಡೆ ಪೋವೊಂದುಲ್ಲ. ಲಿಶುನ ತಾತನ ಪೊಸ ಇಲ್ಲ ಅತ್ತೆ ಮಗ, ದೂರ ಪೋವೊಂದುಲ್ಲಾರು. ಹಾಂ, ಪೊಸ ಇಲ್ಲ ತಾತನ. ಪೆಲಕ್ಕಾಯಿ ಪೂರ ಉಂಡು ಮುಲು, ಮರಟ್ಟು ಫುಲ್ ಪೆಲಕ್ಕಾಯಿ. ಹಾಂ, ಪಸ ಎಲ್ಲ ಪೋಯಿ ಇಂತುಲೆ ಪೋವೊಂದುಲ್ಲ. ಏತ್ ಬೇಲೆ ಆತನ, ದಾದಾಪುರ ಬೇಲೆ ಆತನ ಬಂದ ನಿಕಟ್ಟಿಗೆ ತೋಜಾವೆ. ರೋಡ್ ತುಲೆ ಫುಲ್ ಬೇಲೆ ಐಕೆ ಅಲ್ಲ ಬೈಜಿ. ಅರ್ಧ ಗ್ರಾನೈಟ್ ಪಾಡ್ದ ಅದು ಪುನಃ ಬತ್ತಿತ್ತೆ ಬುಕ್ಕ ಬೈಜಿ. ತೋಟಡೆ ಪೋವೊಂದುಲ್ಲ. ಲೀಶು ಬರ್ತಿನ ಬಾರಿ ಸೇರೆ ಅವನು ನಮ್ಮೇರ್ನಟಿ. ಹಾಂ, ಪಾಪು ಬೇತೆ ಆತನು ಇಂಚಿನ ಪಾಪಿ ಚಲ್ ಪಾಪ ಆತನು ಚಲ್ ಪಾಪು ಅಂದ ಅತ್ತಿ ಬೊಲ್ಲ ಬನ್ನಾಗ ಇಂಚ ನೆಟ್ಟೆ ಪೋಪುನಿ ಈ ಪಾಪುಡು. ಮಿಮ್ಮಿ ತುಲೆ ಲಿಶು, ನೀರ್ಡ್ ಮಿಮ್ಮಿ ತುಲೆವೆ. ಎಂಕ್ಲದು ಪತ್ತೊಂದಿತ್ತ ಮೀನು, ಬಾಲೆ ಮೀನು. ಓ ಹಾಂ, ಓವಿಯೇ ಬಾಲೆ ಮೀನು. ಮೀನುಂಡು ಸುಮಾರು ಓಂಡು ಎಂಕುದು ಒಜ್ಜಿ. ಅಂದೆ ಮಲ್ಲ ತೋಟ ಏತ್ ಮೀನ್ದ ರಾಶಿ ಉಂಡು ನೆಟ್ ತೋಜಿ ವೀಡಿಯೋಡು. ಅವೇ ಉಬ್ಬಿನಾಗ ಏತ್ ರಾಶಿ ಬುರ್ನು. ಎಂಕ್ಲದು ಅಲ್ಪ ಕುಂಟದ್ದೇರ ಒಂದಿತ್ತ ಹಾಫ್ ಆತೊಂದಿತ್ತೀನಿ. ಇಂತಲೇ ಲಿಶು ರಾಶಿ ರಾಶಿ ಮೀನು. ಲಿಶುಗು ಭಾರಿ ಖುಷಿ ಅಲ್ಲೇ ಗೊತ್ತೇಜಿ ಮೀನು ಬತ್ ನಮೂನೆದ ಪಾಪ. ಮರಕೆರೆಂಗೆ ಬಾಕಿ ಅಂದಿದೆ ಸುಂದರ್ರೆ ಇಲ್ಲ ಲಂಚ ಇಂದೆ ಸುಂದರ್ರೆ ಪೋನ್ ಪೋಯರ್ ನಾವು ಪೋಯಾವೆ ಪೋದಲೆ ಗಿಲಿಶು ಪೋಂದಿಲ್ಲ ತೋಟಡಿ. ತೋಟ. ಇಂದೆಂದು ತೋಟನಿ ಇಡೆ ಗೊತ್ತುಜ ಲಿಶು? ತೋಟ ಒಂದು ಗೊತ್ತುಜಿಗೆ. ಹಾಂ, ತೋಟತ್ತ ಗೊತ್ತುಜ? ಅಯ್ಯೋ ಅಯ್ಯುಂಡು ತೋಟ. ಹಾಂ, ಅಲ್ಪಲ ಉಂಡು ತೋಟ. ಒಂದು ನಮ್ಮ ದೈಕುಲು ಮಲ್ಲೆ ಆತಯ. ಅವೇ ದೈಕುಲು ಪೂರ ಮಲ್ಲೆ ಆತ ಮಗ, ದೈಕುಲು ಪೂರ ಮಲ್ಲೆ ಆತನತೆ. ಮೋಡ ಇಲ್ಲಿ ರೆಡಿ ಆತಂದ್ಯಾ, ಇಲ್ಲಿ ರೆಡಿ ಆತಂದಿಶು, ಇಲ್ಲಿ ರೆಡಿ ಆತನತೆ. ದೂರ ಅಂದು ಗೊತ್ತುಜ್ಜ ತಾತನ ಇಲ್ಲ. ಸೂಪರ್ ಅದು ರೆಡಿ ಆತುಂಡು. ಲಿಶ್ವಣೊಂದುಲ್ಲ ಮುಂಚೆ ನದೀತೇರು. ಸೂಪರ್ ಅದೇ ಲಿಶು, ಸೂಪರ್ ಸೂಪರ್. ಇಂದು ಪುರಾಣಗೇನು ಬೈಜಿ. ಸೂಪರ್ ಅದು ನಾವು ಸೂಪರ್ ಪೈಂಟ್ ಬಾಕಿ ನಾನು ಗ್ರಾನೈಟ್ ಪೂರ ಪಾಡ್ದಾತನು. ಅಡುಗೆಯ ರೂಮು, ಅಡುಗೆಯ ರೂಮು, ಸ್ಟೋರ್ ರೂಮ್ ಇತ್ತು. ಚೂರು ತೋಜಪ್ಪೆ ಫುಲ್ ಫಿನಿಶಿಂಗ್ ಅದು ಬತ್ತದು ಬಕ್ಕ ಫುಲ್ ತೋಜಪ್ಪೆ. ಒಂಜಿ ರೂಮ್ ಪೂರಂಚ ಕೆಲವು ಬೇಲೆ ಬಾಕಿ ಉಂಡು. ಒಂದು ಸೂಪರ್ ಉಂಡು ಪ್ಲೇಸ್, ಮಸ್ತ್ ಪ್ಲೇಸ್ ಉಂಡು ಮೂಲ. ಇಂದೊಂಜಿ ರೂಮು ಫಸ್ಟ್ ಆಂಡಿಯವರು ತೋಜದಿತ್ತೆ. ಪೊಕ ಅರ್ಧ ಬೇಲೆ ಅದಿತ್ತು ನಿತ್ತೆ. ಫುಲ್ ಒಂದು ಟೈಲ್ಸ್, ಒಂದು ಗ್ರಾನೈಟ್ ಫುಲ್. ಒಂದು ಮೂಲೊಂಜಿ ಟಾಯ್ಲೆಟ್ ಬಾತ್ರೂಮ್. ಒಂಜಿ ಮುಲ್ಪ ಎಕ್ಸ್ಟ್ರಾ ಜಪ್ಪುಡ್ದೇರ್ದಲೆ. ಇದು ಸೂಪರ್ ಉಂಡು. ಪಾತ್ರೆ ತೆಕ್ಕೆರೆ ಬೊಕ್ಕ ಪೂರ. ಹಾಂ, ಮೂಲೊಂಜಿ ಒಂದು ಬಾತ್ರೂಮ್, ಟಾಯ್ಲೆಟ್. ಇಂದು ಇಂಡಿಯನ್ ಟಾಯ್ಲೆಟ್ ಅವು. ಯಾನ್ ಪನ್ನಂಚನೆ ಪಾತ್ರೆ ಅಂಚ ಇಲ್ಲಿ ರೆಡಿ ಆತುಂಡು. ನನ್ನ ಪೇಂಟ್ ಪೂರ ಯಾರು ಮೂಲೊಂಜಿ ಉಂಡು. ಮೂಲು ಪಾತ್ರೆ ಪೂರ ವಾಶ್ ಮಲ್ತಾರೆ. ವೆರಿ ಹ್ಯಾಪಿ, ಖುಷಿ ಆವೊಂದುಂಡು. ವಿಶ್ ಬಲೆ ತಾತನ ಇಲ್ಲಿಗೆ ಜಾಲ್ ಪೂರ ಮಲ್ಲ ಮನ್ಪದೇರು. ಹಾಂ, ಈರ ತಾತನ ಇಲ್ಲತೆ, ಅಮ್ಮನ ಡ್ಯಾಡಿನ ಇಲ್ಲತ ಅತ್ತ. ಎನ್ನ ಡ್ಯಾಡಿ ನತ್ತಿಗೆ ಲಿಶುನ ತಾತನಗೆ ಟೈಲ್ಸ್ ಮಾತ್ರ ಸೂಪರ್ ಸಿಟೌಟ್ ಸೂಪರ್. ಹಾಂ ಬತ್ತೇರು ಮಗ ಪಪ್ಪ ಪಪ್ಪ ಬತ್ತೇರು ಪಪ್ಪ ಅರ್ಧ ಮುಟ್ಟ ಬತ್ತಿತ್ತೇರು ಪಪ್ಪ ಮಗ ಮರಕೆರೆಂಗದ ಕೋಲ್ಕೊಂತಿತ್ತೇರು ಮುಲ್ಪ ಊರ್ಗ ಬಂದು ಪಾಡ್ನ ಮಂಡ್ರೆ ಶೋಕ್ ಆಪ್ನತ ಬಂದು ಸೊ ಇನ್ನು ಬುಡ್ದ ತಿತ್ತೇರು ಅಂಚ ಪೋಯಿರು ದೆತ್ತವರ್ ಬತ್ತೇರು ಮಗ ಬರಬೇರಿತ್ತೆ ಪಪ್ಪ ಅವೇ ಬತ್ತೇರೆ ಓಲ್ಲೇರು ಪಪ್ಪ ಅವು ದೊಡ್ಡಪ್ಪ ನಿಲ್ಲು ಮಲ್ಲಮ್ಮ ಜಾಲ್ ಪೂರ ಮಲ್ಲ ಆತನ ಮಗ ಏತು ಮಲ್ಲ ಆತನತೆ ಜಾಲ್. ಒಂದು ಕಾರ್ ಪಾರ್ಕಿಂಗ್ the ಒಂಜಿ ರೂಮ್ ಉಂಡು ಎಕ್ಸ್ಟ್ರಾ ರೂಮ್ ಟೈಲ್ಸ್ ಬ್ರೋರಿನ ಮೂಲೆ ದೀತೀರಾ ಒಂದು ಡೈನಿಂಗ್ ಟೇಬಲ್ ಮಂತದೇರಿ ಅವು ಎಲ್ಲಿ ಆತನ ಮಾತ್ರ ಇಪ್ಪಡ ಮಿತ್ತು ಪೋವೊಂದುಲ್ಲ ಅಜ್ಜಿ ಪೋಲೇದು ಅಜ್ಜಿ ಪೋವೊಂದುಲ್ಲೇರು ಫಸ್ಟ್ ಮಿತ್ತು ದೊಂಬು ಮಾತ್ರ ಲಿಶು ಮಿತ್ತು ಪೋಯಿ ಬಲೆ ಪಪ್ಪ ಹಾಂ ಪೋಯಿ ಈರ್ ಮೆಲ್ಲ ಇಂಕ್ ಪೊಡಿ ಇಡೀ ಬತ್ತನೆ ಕರಿಂಚಿದೋಯಿ ಹಾಯ್ ಲಿಶು ಹಾಯ್ ಇಂದ ನತ್ತೀನಿ ಕಜಾವ್ ದೇಪುನ ಮಾಪರ್ನ ಸೂಪರ್ ಸೀನ್ ತೆರ ಒಂದು ಇಜ್ಜಿ ಮಿತ್ತ ತೀರ್ಥಕೊಂದಲ್ಲ ದೊಂಬುಡು ಕರಿಂಚಿದು ಬಯ್ಯನಗ ಸೂಪರ್ ಪೋಯಿ ಇತ್ತೆ ಆಪುಜಿ ಪಪ್ಪನ್ಲೇದೊಂದು ಓದುಲ್ಲಾಲು ಮಗಾಲು ಬಾರಿ ಬೇಲೆ ಲಿಶುನ ಬಾರಿ ಬೇಲೆ ಬಾರಿ ಬೇಲೆ ಲಿಶುನ ಮತ್ತೆ ಲಿಶು ಬಾರಿ ಬೇಲೆ ಏ ಒಂದು ಬೇಲೆ ಬಾಕಿ ಇನ್ನು ನಾನು ಪಪ್ಪ ಚೆತ್ತನ್ನ ನಮ್ಮ ರೂಮ್ ಮುಂದು ಪಪ್ಪ ಚೆತ್ತಲ್ಲಿ నీకు ರೂಮ್ ಪಪ್ಪ ವಾಕಿಂಗ್ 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 ಇಡೀ ಪೋನಿಲ್ಲ ಇಲ್ಲ ಪಪ್ಪ ಪೋಯರು ಇಲ್ಲ ಪೋಯರು ಜಿಜ್ಜಿ ಹೆರಿಗೆ ಮಗ ಪಪ್ಪ ಮಣ್ಣು ಅಂದು ಮೂಲೆಲ್ಲ ಫುಲ್ ಜಾಗ ಉಂಟು. ನಾಯಿ ಬರ್ಪುನೆ ಬಂದ್ ಮನ್ಪುನಿ ಇಡೀಕ ಎದುರುಡೆಲ್ಲ ನಾಯಿ ಬರ್ಪುನಿಗೆ ಪಿರವುಡೆಲ್ಲ ನಾಯಿ ಬರ್ಪುನಿಗೆ ನಾವು ಮುಲುಪ್ಪು ಜತ ಗೊತ್ತಾಪುಜಿ ಅಂಚ ಮಲ್ ಧೂಳಾಡ್ತಾಳಿಗೆ ಎಂಕ್ಲ ಚಾಚುಡಿಗೆ ಪಪ್ಪರ ಚಾಚ ಎಲ್ಲ ಯಾನ್ ಚಾಚುಡಿಗೆ ಧೂಳಿ ರಡಿಪುನು ಬರ್ಚಿ ಮಗಲು ಬಾಬಾ ಬಲೆ ಏನಾಯ್ತು ಚಾಚಲಿ ಮಗ ಒಚ್ಚಿ ಪಪ್ಪ ಮಗಲೇನು ಚಾಚರ ಅನ್ನೊಂದುಲ್ಲೇರು ಬಾ ವಿಶು ಬಾ ಬಾ ನಮ್ಮ ಚಾಚಿಗೆ ಬಲೆ ಆ ಚಾಚು ಜಲ್ಗೆ ನಮ್ಮ ಚಾಚೋಡು ಅಮ್ಮ ಚಾಚೋಡು ಹಾಯ್ ಅವಳು ಒಂಜಿ ಫೋಟೋಕ್ಕುಲ ಬರೊಂದು ಜಲ್ ಮೂಲೊಂಜಿ ರಡ್ಡ್ ಫೋಟೋ ದೆಪ್ಪೊಲಿ ಆಂಡ ಅಂಚಿಂಚಿ ಪೋಪಲ್ ಧೂಳ್ದ ಅಡಿಪೋಯ್ ಅವು ಮಲ್ಪೋಯಂದು ಮಲ್ಪೋಯಂದು ఇప్పుడు ನಮ ಚಾಚುನಿಗೆ ನಾಲ್ ಧೂಳ್ದ ಎప్పుడు ನಮ ಚಾಚುನಿ ಅವು వేಲೆ ಉಲಾಯಿ ಪೋಲೆ ಉಲಾಯಿ ಪೋದು ಧೂಳು ಎತ್ತಲಿ ಯಾನ್ ಅಂಬ ಅಂಚ ಅಂಬ ಪೊಪ್ಪೆರಿಗೆ ಪೊಪ್ಪರ ಮಗಲ್ಲ ಅಂಬ ಪೋವೊಂದುಲ್ಲೆರ್ ಅಂಬ ಅಂಬೋಲಾಯಿ ಪೋಪುಂಡು ಮೂಲೆಡ್ಡೆ ಜಾಗೆ ಉಂಡು ನಿಕ್ಲೆಗ್ ಅಂಬ ಪಯರ ಒಯ್ಕ್ಲ ಜಾಗೆ ಕಡಿಮೆ ಇಜ್ಜಿ ತಾತೊಂಜಿ ಶೋಕುದ ಇಲ್ಲಟ್ಟಿರು ಪುಲ್ಲಿಯಲ್ಲೇ ಗೊಬ್ಬಿಯರೆ ಅಂಬಾ ಅಂಬ ಚಾಚಿನ ಅಂಬನಕು ಚಾಚಿರು ಅಂಬನ ಅಕ್ಕಲೆ ಇಂದು ಬಾ ಅಂಬದ ಅಮ್ಮ ಪೋಪೇರು ಅಂಬದ ಅಮ್ಮ ಪೋಪೇರು ಲಿಶು ಎಲ್ಲಿ ಅಂಬ ಮಲ್ಲ ಅಂಬದ ಅಮ್ಮ ಇಲ್ಲ ಪೋಪೇರು ಅಮ್ಮ ಗುಡ್ಡುಗಾನ ಅಮ್ಮ ಗುಡ್ಡುಗಾನ ಅಂಬ ಮುಟ್ಟೋಡು ಇರತಿಲ್ಲ ಲಿಶು ಮುಟ್ಟೋಡು ಶೋಕು ಅಯ್ಯ ಮೆಲ್ಲ ಮೆಲ್ಲ ಅಂಬ ಪೂದಿರು ಪತೊಲ್ಲೆ ಪತೊನಿ ಇದು ಫಾಸ್ಟ್ ಪತೊಲ್ಲೆ ಲಿಶು ಇಡತಿಲೆ ತೂಪನ ಅಲ್ಲ ಅಂಬಾ ಅಂಬಾ ಪತೊಲ್ಲು ಬೂರಿಯಾಲು ಫಟ ಒಂದು ಪೂರ ಎತ್ತಾಂಡು ಮುಲ್ಪ ನನ್ನ ಪಿದಾಡಿ ಇಲ್ಲಾಗ ನನ್ನ ಟಿಂಕು ಅತ್ತೆ ಎಂಕ್ಲೆ ನಾಡೊಂದು ನಾನು ಪೋಯ್ ಅಪ್ಪ ನಾನು ಇಲ್ಲೋ ಕೆಲ್ಗೆ ಬರ್ಪುನಿ ಅತ್ತೆ ಇಲ್ಲೋ ಕೆಲ್ ಬೇಗ ಅಂತ ಇಲ್ಲೋ ಕೆಲ್ಗೆ ಬರ್ಪುನಿ. ಆ ಟಿಂಕುನ ಫಟ ಇಪ್ಪುಗನಾ ಬಲ ಟಿಂಕು ಬಲ ಈ ಓಟೆ ಎಂಕ್ಲೆ ನಾಡೊಂದು ಅತ್ತಲ್ಲ ಬಲ ಬೀನೆ ಟಿಂಕು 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 ಟಿಂಕು. ಇದೇ ಕೈ ಕೊರಡ ಅವು ಮಲ್ಲತ ಇರೆ ಬೊಚ್ಚವೆ. ಇಲ್ಲ ಪೋಯ್ ಬಲ ಟಿಂಕು ಟಿಂಕು ಬರ್ಪುಜಿ ಟಿಂಕು ಬಲ ಒಂದಿಲ್ಲ ಇಲ್ಲ ಮಂಜು ಟಿಂಕು ನಾನೇ ಮಂಜು ಅವು ಪಂದ್ರ ಇಂದಕ್ಕೆ ಮಾಮೂಲ ಬತ್ತುಲ್ಲೇರು ಬಾಲ. ಲಿಶು ಪಾಪಡ ಏರ್ಪಲ್ಗೆ ಬರ್ರ ಪೋಡಿಗೆ ಅಪ್ಪನ ಅಜ್ಜಿಗೆ ಐನೇಟು ಬರ್ಪಲ್ಗೆ ಟಿಂಕು ಇಂಕ್ಲೆ ಸಾದಿದೋ ಜಫಿ ಆತ ಟಿಂಕು ಟಿಂಕು ಮೆಲ್ಲ ಪೋಲಂಬೆ ಓಡೆ ಬಲಿಪ್ಪುನಿ ಬಲಿಪ್ಪು ಸಾದಿತೋ ಜವನೆ ಮಲ್ಲ ತಾನೇ ಒಪ್ಪಲ್ಗೆ ಅಲ್ಲೇ ಚಪ್ಪಲ್ಲ ಅರ್ದುಜಿ ತಾನೇ ಒಪ್ಪನ ಅಲ್ಲಿಗೆ. ಪೋಪುನಿ ಉಂತುನಿ ವೆಲ್ತೊಂದು ಪೋಪುನಿ ಉಂತುನಿ ಅವೇ ಟಿಂಕು ಗಿಂಕ್ಲ ಬತ್ತು ಚಂದ ಇರಾರ್ಪು ಜಾಯ್ ఆయన ಕುಡ್ಲಾರ್ದೆಲ್ಲ ತಂದತ್ತೀನಿ ಇತ್ತು ಮಲ್ಲೆ ಆತೈತೆ ಅಂತ ಟಿಂಕು ಇತ್ತು ಮಲ್ಲೆ ಆತೆ ಇಂಕ್ಲೆ ಇಂತುಲೆ ಪಪ್ಪಲ್ನ ಮಗಲೇನು ಅಲ್ಲಿ ಚಪ್ಪಲ್ ಅರ್ಜಿರತೆ ಮಗ ಇರು ಉಂತುಲೆ ಫೋಟೋ ಲಿಶು ಸರಿ ತಿಪ್ಪಣ್ಣ ತೋಟಡೆ ಬಾರಿ ಖುಷಿ ಆಪುಂಡು ತಂಪು ತೋಟಡೆ ಬಾರಿ ಮಸ್ತ್ ಖುಷಿ ಉಂಟು ತಂಪು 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 ಬಚ್ಚಾಯಿಗೆ ಬಚ್ಚಾಯಿ ವೀಡಿಯೋ ಪೂರ ಮಲ್ತದೀತೆ ಒಂಜಿಲ ಅಪ್ಲೋಡ್ ಮಲ್ತೀಜಿ ಒಂಜಿ ಎಡಿಟಿಂಗ್ ಮಲ್ತೀಜಿ ನಾನು ಇಲ್ಲಾಗಬೋದು ಆಡಿ ಕುಡ್ಲಾಗ ಎತ್ತನೇ ತುಕ್ಕ ನಾನು ಸುರು ಅಲ್ಪ ಓದ್ದು ಅದ ಉರು ಆಪುನತ ಕ್ಲೋನ್ ಅವೇ ಮಲ್ಪುನು ವೀಡಿಯೋ ಎಡಿಟಿಂಗ್ ಅವು ಪೂರ ಎಲ್ಲ ಪೋಪುನು. ಈ ಪಾಪಡು ಒಂಜಿ ಜತ್ತೊಂದು ಆರುಂಡು ನನ್ನ ಅಬ್ಬ ಬರ್ಪುಲ್ನೇ ಇಜ್ಜಿ ಮೋನೆ. ಟಿಂಕು ಬಲ ಬಲ ಟಿಂಕು ಇಟ್ಟಿ ಪೋಪೆ ಮೀನು ಮೀನು ಇಂಗ್ಲು ದುಂಬಿ ಏತು ಮೀನು ಪತ್ತೊಂದಿತ್ತ ನಿಲ್ಲು ಬರ್ಪೇರಿಗೆ ಅಲ್ಲಿ ಪಾಪಡೆ ಕೇನ್ನೆ ನಿಚ್ಚಲ್ ಮಿಮ್ಮಿ ಶಾಲ್ ಮೀನು ಇತ್ತದನ್ನ ಪತ್ತದೊಲಿ ಮಗ ಅಲ್ಲಿ ಮೀನನೇ ತೂ ಒಂದು ಅರ್ಪಾಲ್ ಓಡೆ ತೂಪುನಲ್ಲಿ ಶೋ ಅವೇ ಮಿಮ್ಮಿ ವೇತು ಮಿಮ್ಮಿ ಟಿಂಕುಲತ್ತೆ ಎಂತಲೇ ಮಾಂಕುನು ಅವೇ ವೇತು ಮಿಮ್ಮಿ ಅಯ್ಯೋ ಸರ್ ಮಿಮ್ಮಿಡ ಪಾತಿರ್ ಬಲ್ಲಿಶು ಶೀನ ಕಾರು ಇಡಿ ಸಾರ ಅಂದ್ ಏತು ಉಂಡದೆ ಅಂಚತ್ತ ಮಗ ಅದೇ ತಿಳ್ತಾ ಬೇ ವೀಡಿಯೋಗೆ ಹ್ಞೂ ಎನ್ನು ಕಾರ್ದಟ್ಟ ಅದಕ್ಕೆ ಸರ್ ಅಂಡು ಲಿಶು ಬರ್ಪುಜಾಲ ಅಲ್ಲೇ ಮೀನು ತಿನ್ನೋ ಖುಷಿ ಅವನು ಮಿಮ್ಮಿ ಮಿಮ್ಮಿ ಅಲ್ಲೇ ನೀರಿಗೆ ಜಪ್ಪಾಂಡು ಕದಾದನ್ ಕೇನು ಇರ್ನ ಕಾರ್ನ ತಿನ್ಪುನು ಮಿಮ್ಮಿ ತಿನ್ಪುನು ಎಂದೇ ತೊಲೆ ಮತ್ತೆ ಪಪ್ಪನ ಕಾರ್ಗೆ ಬರ್ಪುಂಡು ಅವೇ ಲಿಶುನ ಕಾರ್ ಮಿಮ್ಮಿ ಎತ್ತುಂಡ್ಯಾ ಯಾನಪ್ಪ ಜಾಂಬತ್ತನ ಪೋವ ಇನ್ನು ಪತ್ತಿಯ ರೆಡ್ಡಿ ಕಾರ್ ದೀತೆ ಕ್ಲೀನ್ ಅನ್ಪೇರ್ ಅರ್ಪುನು ಕಾರ್ನ ಎನ್ನ ಕಾರ್ ಕಾರ್ನ ಶೋಕು ಮೀನು ತಿಂದೊಂದಿತ್ತು ಬತ್ತನು ಬತ್ತನು ಒಂಜಿ ತಿಂದನು ಒಂಚೂರು ತಿಂದನು ಸೂಪರ್ ಆಪುಂಡು ತಿಂದನ ಕ್ಲೀನ್ ಆಪುಂಡು ಕಾರ್ ಉಗುರ್ದ ಮಣ್ಣನ್ನು ಪೂರ ತಿನ್ಪುನು ಓ ಅಡ್ಗೆ ಬಲ ಊಟ ಅಪ್ಪನ ಮಗಲ್ಲ ಪೋಪುಂದುಲ್ಲ ಅಲ್ಲ ಪುಗೆಲ್ಡು ಕುಲ್ಲವನಂಡೆ ಭಾರಿ ಇಷ್ಟ ಪುಗೆಲ್ಡೆ ಕುಲ್ಲವನ. ಅಜ್ಜಿ ಸಾದಿದ ಪೇರು, ಸಾದಿದ ಪೇರು ಅಜ್ಜಿ. ಅಂದಂದು ಪುಗೆಲ್ಡುಲ್ಲು ನಂಡಾಂಡು. ಅಮ್ಮ ಇಲ್ಲ ಗೆತ್ತಿಯ ಬಚ್ಚುಂಡು ಪೆಲಕ್ಕಾಯಿ ಉಂಡು. ಮೊಲ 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 ಬಿಗ್ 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 ಪೆಲಕ್ಕಾಯಿ. ಅಮ್ಮ. ಸೊ ತೂಯರತ್ತ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋನು. ಸೊ ಇನ್ನಿತ ವೀಡಿಯೋ ನಿಮಗೆ ಎಂಡ್ ಮಂತೊಂದುಲ್ಲೆ. ಸೊ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪುಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಲ್ಲನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಅಂಚನೆ ಪ್ಲೀಸ್ ಸಪೋರ್ಟ್ ಲ ಮನ್ಪುಲೆ. Bye bye, thank you for watching. ಎಲ್ಲೊಂಜಿ new video ತಿಕ್ಕುಗ.